ಹತ್ತರು ಬತ್ತಿನಾಗಲು ಒಂಜಿ ಕ್ಯಾನ್ಲ್ ಮಾತೆಲ್ಲ ಬೊತ್ತಾರೆ ದಾಯ ಬಲ್ಲೆ ಬೊತ್ತಾರೆ ಇನ್ನ ಬೋದು ಜನಲ್ಲ ಎನ್ನ ಬೋದು ಒಂಜಿ ಕಾರಣ ಹಲೋ ಬೇನುಂಡಿಯ ಪಾಪ. Hello, welcome back. ದಾದೆ ಬಣ್ಣ ಎಂಗ್ಲಿತ್ತೆ ಕ್ರಿಕೆಟ್ ಗೊಬ್ಬುದು ಹತ್ತರು ಜಾತ್ರೆ ಬಂದಿಲ್ಲ. ಗೊತ್ತುಂದಿರಿ, ಗೊತ್ತುಂಡ ಎಂಗ್ಲ ಮತ್ತೆ ಸಬ್ಸ್ಕ್ರೈಬ್ ಆತಾರೆ ಪುರಾಣ ಬಂದಿತ್ತೀರಿ ನೆನಪುಂಡೆ ಕ್ಯೂಟಿ ಗುಡ್ಲ. ನೀವು ಸಬ್ಸ್ಕ್ರೈಬ್ ಬಂತೆ ಇತ್ತು, ಸಬ್ಸ್ಕ್ರೈಬ್ ಇತ್ತೆ ಅಲ್ಪ ಎಂಗ್ಲ ಎದುರು ಎದುರು ಬೋಡಿ ಸಬ್ಸ್ಕ್ರೈಬರ್ ಇತ್ತೆ ಜಾತ್ರೆದವ್ರು ಪೋದಿತ್ತೆ. ಮಲ್ಲ ಬ್ಯಾನರ್ ಮಾತ್ರ ತಿರುಗಾರ ಕ್ಯೂಟಿ ಗುಡ್ಲ ಸತ್ಯ ಅಂಜತೆ. ಹತ್ತರು ಜಾತ್ರೆ ಪೋಂದಿಲ್ಲ. ಈರೊಂಜಿ ದಾದೆ ಅನ್ಪರೆ ಎಂಗ್ಲಿಗೆ ದಾದೆ ಬಣ್ಣಗ ಇನ್ನೊಂಜಿ ಮ್ಯಾಚ್ ಇತ್ತೀನಿ. ಮ್ಯಾಚ್ ಪೋದು ಬತ್ತೀನಿ. ಮ್ಯಾಚ್ ಇತ್ತು ಬಂಡ ಎಂಗ್ಲ ಮಲ್ಪಾದಿನಿ. ಎಂಗ್ಲ ಲೆಕ್ಕದ ಯೂಟ್ಯೂಬ್ ಲೆಕ್ಕದ ಮನ್ಪದಿತ್ತೆ. ಹತ್ತು ಜಾತ್ರೆ ಪೋಂದಿಲ್ಲ. ನೀವು ಮೂಲು ನೂತ ಇವಾಗ 200 ಲೀಟರ್ ಮಾಡುವರತ್ತೆ. ಏತ್ ಲೀಟರ್ ಮಾಡುವ? 20 ಲೀಟರ್ ಮಾಡುವ, 20 ಲೀಟರ್ ಕಮ್ಮಿಗೆ. ಮೂಲು ಫುಲ್ ಟ್ಯಾಂಕ್ ಮಲ್ಪೇರು ಖಾಲಿ 100 ರೂಪಾಯಿಗೆ. ಎನ್ನ ಉದಾ ಕಾಣತ್ತೆ. Cutie Kudla, Q T Kudla, sorry A ಲೇ ಕೇಂದ್ರ ಸಬ್ಸ್ಕ್ರೈಬ್ ಮಲ್ಪಡು. ಒಂದು ಕೋಟೆದ ವಿಡಿಯೋ ಬೆಲ್ ಬಟನ್ ಆಲ್ ಮಲ್ತೀವಿ. ಉಂಡು ಉಂಡು ಪೋಯ್ ಪೋಯ್. ಉಂಡು. ಬಾಯ್ ಬಾಯ್. ಹಾ, thanks. ಎಂಕಲ್ ಹತ್ತೂರು ಜಾತ್ರೆ ಬತ್ತಾ ಇತ್ತೆ ಬಣ್ಣ ಬಣ್ಣ ಕ್ಯಾಂಡ್ಲ್ ಪೂರ ಕೊರಿಯರು. ಅಂಚ ಇತ್ತೆ ಕ್ಯಾಂಡ್ಲ್ ಇತ್ತೆ ಮಾರೊಂದುಲ್ಲ. ಎಂಕಲ್ ತುಲೆ ಎರೆಗಳ ಮಾರುವ ತುಲೆ. 20 ರೂಪಾಯಿ, 20 ರೂಪಾಯಿ, 20 ರೂಪಾಯಿ ದೆತ್ತೊಲ್ಲೆ. 20 ರೂಪಾಯಿ ಖಾಲಿ, 20 ರೂಪಾಯಿ, 20 ರೂಪಾಯಿ ರಾಸ ದೆತ್ತೊಲ್ಲೆ, ದೆತ್ತೊಲ್ಲೆ. ದುಡ್ಡು ಕೊಡ್ತೆ ತೋನು ಧರ್ಮ ದೆತ್ತೋನು. ಇನ್ನ ಪರಕೆ ಸಂದುಜ್ಜಿಯ ಇರೇಗೆ ಬರ್ಚೆ ಪದಲ್ಲೆ. ಅವರು ಬಣ್ಣ ಬಣ್ಣ ಪಾರ್ಕ್ ಮಲ್ಪರಲ್ಲ ಬಿಡ್ತಿದ್ದಾರೆ. 20 ರೂಪಾಯಿ ಕೊರ್ಲು, ದೆತ್ತೊಲ್ಲೆ, ದೆತ್ತೊಲ್ಲೆ. ಹತ್ತು ಜಾತ್ರೆ ಪೋನಾಗ ತುಲೆ ಒಂಜಿ ವೈಬ್ ತುಲೆ ನೆಟದ. ಫುಲ್ಲು ಇಂಜನೆ ತಿರ್ಗೊಂದವರೆ. ಭೋಜನ ಭೋಜನ ಬರ್ತೀರಿ ಇನ್ನಿತ್ತ ಲಾಗ್. ಹತ್ತೂರು ಚರ್ಚದ ಜಾತ್ ರಡ್ಡ್ ಕ್ಯಾಂಡ್ಲ್ ಬತ್ತದ. ನಮ್ಮ ಬತ್ತ ಮೊಗಲು ದಿನೇಸನ್. ರಕ್ಷಣೆಗೋಸ್ಕರ ಸಿಸಿಟಿವಿ ಕಣ್ಗಾವಲು ಮತ್ತು ಅಂಜಲಿ, ಅನಿಲ್ ಮತ್ತು ಅಂಜಲಿ ಎಲ್ಲಿದ್ರು ಕೂಡ ಚರ್ಚ್ನ ಮೇನ್ ಗೇಟ್ ಹತ್ರ ಬರಬೇಕು. ಪೊಲೀಸ್ ಡ್ಯೂಟಿ ಹತ್ರ ನಿಮ್ಮ ತಾಯಿ Full ಭತ್ತ. ಕಾಯ್ತಾ ಇದ್ದಾರೆ. ಶಿವದಿಂದ ಬಂದಂತಹ ಅನಿಲ್ ಮತ್ತು ಅಂಜಲಿ. ಹತ್ತೂರು ಬತ್ತಿನಾಗಲು ಒಂಜಿ ಕ್ಯಾಂಡ್ಲ್ ಮಾತೆಲ್ಲ ಬತ್ತಾರೆ ದಾಯ ಬಲ್ಲೆ. ಪರಕೆ ಮಾತ ಬಂದಿಪ್ಪರು ಮರಲ ಪರಕೆ ಮಾತ ಬಂದಿಪ್ಪರು. ಐಕ್ ಅಂಚ ಎಂಕಲ್ ಅಂಚ ಎಂಕಲ್ ಒಂಜಿ ಕ್ಯಾಂಡ್ಲ್ ಮಾತ ಬತ್ತಾರೆ ಬತ್ತ. ಇನ್ನ ಬೋದು ಜನಲ್ಲ ಎನ್ನ ಬೋದು ಒಂಜಿ ಕಾರಣ ಕ್ಯಾಂಡ್ಲ್ ಬತ್ತ. ಒಂದಾದಿ ಬರಿಚ ಮಾತೆರ್ಲ ಬತ್ತೊಂದುಲ್ಲ. ಹಾಡ ಬತ್ತಾಯರ ರಸ ಬತ್ತಾಯನ ಎನ್ನದು ಬೊತ್ತಾವಳು. ಹಾ ರಾಸ, ಏ ರಾಸ, ನಿಕ್ ದಾಯಗಲ ಏನೊಂದು ಗೊತ್ತುಂಡ? ನಿಕ್ ದಾಯಲ ಏನೊಂದು ಗೊತ್ತುಂಡ? ನಿಕ್ ದೇವಸ್ಥಾನ ಕೈ ಮುಗಿಯರ್ ದಾದಾ. ಸ್ವಾಮಿ ಅಡ್ಡ ಬರೋಡಿ. ಅವಳು ತೀರ್ಥ ಗೆತ್ತನು. ತೀರ್ಥ ಅಂತ ಗೊತ್ತಿತ್ತು ಜೈಕ್ಲೆಗ್. ಅವ್ಳು ನೀರು ಕುರಿಯಿರಿ ಕೈಗೆ ಮಾಡಿರಿ ಎಂಕ್ ದಾದ ಅಂತ ಗೊತ್ತಾಯ್ ಜೈಕ್ ಇತ್ತೆ. ಆಯ್ ಐಟ್ ಪರಿ ಗೊತ್ತು ಜಾವ್ ಪರ್ರೆ ಪರೋಡ ಪರೋಡ ಬೊರ್ಚ ಯಾನಣ್ಣ ಕೇಂದ್ರ ಪರ್ದು ಬತ್ತೆ. ಆಯ್ ಕನ್ಫ್ಯೂಸ್ ಅದ ಪೋಡಿದೆ ಪರ್ದು ಎಂಕಲ್ ಪರಿಯಣ ಪರಿಯಣ ಕೇಂದ್ರ ಯಾನ್ ಪರ್ಲೆ ಯಾನ್ ಕೇಂಡೆ ಕೈಟ್ ಬತ್ತೊಂದು ಒಂದಾದ ಪರ್ರೆ ನಾನು ಕೇಂಡೆ. ಹಾ ಹಾ ಪರ್ರೆನ ಅದು ಒಂದು ಆದಾಲ್ ಪೊಡು ಕೇಂಡೆ ಲೈಕ್ ಪರ್ರೆ ಪರ್ರೆ ಬಂಡಿ ಅಂಚೆ ಬೊಕ ಪರ್ದು ಬತ್ತೆ. ಹೌದಾ ಬಲ್ತೀನಿ ಬಿಟ್ಟ ವಂಚೇನಣ್ಣ ಹೋಯ್ ಸರಿ ನೆಟ ವಿಕಾಸ್ ನಕಲ್ ಅಂಗಡಿ ಇತ್ತಂಡು. ಅವಳು ಎಂಕಲ್ ಧರ್ಮಗು ತಿಂದಿತ್ತ ಉಂದದ ಅವು ಚಿಕನ್ ಬೊಕ್ಕ ಕೋರಿ ರೊಟ್ಟಿ. ಓ ಒಂದು ಕಲ್ಲರ್ದ ಆರೆಂಜ್. ಓ ಐಟ್ ಆರೆಂಜ್ ಇಜ್ಜಿ ಆಯ್ತು. ನಾನು ಒಂಜಿ 20 ರೂಪಾಯಿ ದಾತಿಕ್ಕುಂಡು ದಾತಿಕ್ಕುಂಡು. ಓ ರೆಡ್ ಸೈಪೇಜ್ ಇತ್ತ ಬೂರ್ಜಿರೆ ಪತ್ತು ಮೂಲು ಬೇಲೆ ಬಿಡ್ದು. ಛೆ ಬೂರ್ಜಾತ. ಬೇಲೆ ಬಿಡ್ದು. ಅಂಡ ಆಯ್ತು, ಇದು ರಾಜ್ಪುರ ಸ್ಟ್ರೈಟ್ ಕೊರ್ಲಿ. ಅಂದು. ಸರ್, ನಮ್ಮ ಲಕ್ಕಿ ಇಪ್ಪುಜಿ ಮಾರೆ, ಏಪಲ ಲಕ್ಕಿ ಇಪ್ಪುಜಿ. ಗೂಗಲ್ ಪೇ ಮಲ್ತದಲ್ಲಿ ಅಯ್ಯೋ ಬರ್ತದೆ. ಫ್ರೆಂಡ್ಸ್ ರಕ ಬರ್ತದೆ ಹತ್ತುರುಗು. ಏ ಮುಕ್ಕುಲ್ ಅರ್ಜುನ್ ಒಂಜೆ ಲೆಕ್ಕುಲಿ, ಹೌದಾನೆ? ಏ ನಿಗಲ್ ಅರ್ಜುನ್ ಒಂಜೆ ಲೆಕ್ಕದ ಈಗ ಅಂಚನ. ಅಂಡ್ ಹತ್ತುರು ಚರ್ಚೆ ಬೋದು ಬತ್ತ ಅಣ್ಣ ಪೋಪು ಇಲ್ಲಡಿ. ಸೈದ್ ಸೈದ್ ಸೈದ್. ಓ ನೇ ಎಂಗ್ಲು ಬನ್ನಾಗ ನಟೆ ಹತ್ತೂರು ಚರ್ಚ್ ಪೋದು ಬನ್ನಾಗ ಒಂಜಿ ಎಂಗ್ಲಿಲ್ಲದಲ್ಪ ಡಾಮ್ ಸೈದನ್ ಅಡಿಗೆ ಬೂಡ್ದುಂಡಿ. ಹಾ, ಸುರುಕೆ ಸೈದನ್. ಒಂತೆ ಜೂ ಉಂಡಿಯಾ ಚಟ್ನಿ ಆತು ನಾವು. ಮೂಲೆ ಅಡಿಗೆ ಊರ್ನಿ ಅಂದೆ ತುಲಗೆ ಬರಿ ಕೊಯ್ತು ಪಾಡಿಯ ರಾಸ ಸ್ವಲ್ಪ ಪಾಡು. ಸತ್ಯ ಅಡಿಗೆ ಮಾಡುದು. ಪೋತುನು ಎಲ್ಲು ತುಲ ಪಂದುನ ಇತ್ತ. ಫೋಟೋ ತೆಪ್ಪುನ ಪೋಡಿಗೆ ಯಾವತ್ತು ಎರೆಗಳ ಬಣ್ಣ ನೆಟೆ. ಹಾ, ನೇ ಮೂಲು ಪೀನ್ಕದ ಬೈದನ್ ಪಿದೈ. ಹತ್ತೂರು ಚರ್ಚ್ ಪೋದು ಬಣ್ಣಾಗ ತುಲೆ ನಾ ಜೂವಂಡ ಅಂದಿಯ ಜೂವಂಡಲ್ಲ ಜೂವಂಡಿಯ ಜೂವಂಡು ಮೇ ಪಂದುಂಡು ಅಲ್ಲ ಬೇನುಂಡಿಯ ಪಾಪ. ಜೀವ ಉಡುಪು ಅಂದಿತ್ತೆ. ಹಾ, ಒಂದು ಜೀವ ಉಡುಪು ನಿತ್ತೆ. ಓ ಪಾಪ. ಹಾಗೆ ದಾಲ ಒಂದು ತಿಕ್ಕಂಡ ದಾದ ಸಪೋರ್ಟ್ ತಿಕ್ಕಂಡ. ಸಪೋರ್ಟ್ ದಾಲ ತಿಕ್ಕಂಡ ಬಂಜಿ ಪೋತನ ಅವರು. ಬಂಜಿ ಪೋತನತೆ ಜೂ ಉಂಡು ಮೇ. ಸೈಪುನ ಸೀನ್. ಆ ಸೈಪುನ ಅಂಚಿನೇನೆ. ಅವ್ರು ಪೊಡಿ ಹಾಕ್ತೀನಿ ಮಧ್ಯ. ಅವು ಗಾಡಿ ತೆಪ್ಪಿರ ಅಸ. ಸೈದ ಜೀವ ಉಂಡು, ಅರ್ಧ ಜೀವ ಅರೆ ಜೀವ ಉಂಡು. ಸೈಡಿಗೆ ಬಾರ್ದು ಹೋಗ್ತೀನಿ, ಮಕ್ಕಳು ಪೂರ ಫೋಟೋ ಗೆದ್ದದ್ದು. ಬಯ್ಯ ಫೋಟೋ ಗೆದ್ದು ಸರಿ. ನಾನು ಬೊಕ್ಕಲ ಅವೇನು ಕಮ್ಯುನಿಸ್ಟ್ ಪೂರ ಅಡರ್ ಅಲ್ಲಿ ಒಂದು ನೆತ್ತೆರ ಆಯ್ತಾ ಪೂರ. ಅಲ್ಲಿ ಮೂರು ನೆತ್ತೆರ್ದನೆ ಅಡಿಕೆ ಬೋಡ್ದಿನ. ಹಾಂ, ಎಗುರು ಪಕ್ಕ ಹೋಗಿ ಪೋಯಿನ ಅಡಿಗೆ.